ಹರೇ ಕೃಷ್ಣ. ತುಳುನಾಡದ ಮಾತಾ ಬಂದಲೆಗ್ ನಿತ್ಯ ಚೈತನ್ಯ ಯೂಟ್ಯೂಬ್ ಚಾನಲ್ಗೆ ಉಡಲ್ ದಿಂಚಿ ಸೊಲ್ಮೆಲು ಇನಿ ನಮ್ಮ ವಿಜಯದ ಏಕಾದಶಿದ ಕಥೆನು ತೆರೆಯೋನುಗ. ಈ ಏಕಾದಶಿದ ಕಥೆನು ಸ್ಕಂದ ಪುರಾಣಡ್ ತೆರಿಪಾದೇರು. ಯುಧಿಷ್ಠಿರ ಮಹಾರಾಜರು ಶ್ರೀಕೃಷ್ಣ ದೇವರಡ ಪಾಲ್ಗುಣ ಮಾಸದ ಕೃಷ್ಣ ಪಕ್ಷದ ಬರ್ಪಿನ ಏಕಾದಶಿವು ಬಕ ಆ ವಿಚಾರನ ತೆರಿಪಾಲೆ ಪಂದ ಆರು ಕೇನುವೇರು. ಅಪಗ ಶ್ರೀಕೃಷ್ಣ ದೇವರು ಯುಧಿಷ್ಠಿರ ಮಹಾರಾಜಡ ಪನ್ಪೇರು ದುಂಬು ಈ ಕಥೆನ ನಾರದ ಮುನಿ ಬ್ರಹ್ಮದೇವಡ ಕೇಂದಿತ್ತೇರು. ಅಪಗ ಈ ಕಥೆನ ಆರು ಅರೆಗೆ ಪಂದಿತ್ತೇರು. ಯಾನಿಕ ಇನ್ನು ಪನ್ಪೆ ಈ ಕೇನ್ಲ ಅಂದಾರು ಪನ್ಪೇರು. ಪ್ರಾಚೀನ ಕಾಲಡ್ ರಾಜರು ಮಹಾರಾಜರ ನಕುಲು ಪೂರ ಈ ಏಕಾದಶಿನ ಪತ್ತೊಂದಿತ್ತೇರು. ಈ ಏಕಾದಶಿ ಮಸ್ತ್ ವಿಶೇಷವಾದ ಏಕಾದಶಿ. ಈ ಏಕಾದಶಿನ ಸಾಕ್ಷಾತ್ ಭಗವಂತಾಯನ ಶ್ರೀರಾಮದೇವರ್ಲ ಈ ಏಕಾದಶಿ ಋತನ್ನು ಪತ್ತದೇರು. ದುಂಬು ಶ್ರೀರಾಮದೇವರು 14 ವರ್ಷ ವನವಾಸ ಪೋತೇರು. ವನವಾಸ ಪೊರ್ತಿನ ಪೊರ್ತುಡು ಸೀತೆ ಬಕ್ಕ ಲಕ್ಷ್ಮಣರು 2 ಜನ ಪಂಚವಟಿಡಿತ್ತೇರು. ಅಲ್ಪರ್ದೆ ಸೀತಾದೇವಿನ ರಾವಣೆ ಅಪಹರಣ ಮನ್ಪೇರು. ಅಂಚ ಶ್ರೀರಾಮದೇವರಿಗೆ ಭಾರಿ ದುಃಖ ಆಪುಂಡು. ಅಂಚ ಸೀತಾದೇವಿನ ರಾಮ ಲಕ್ಷ್ಮಣ 2 ಜನ ಸೇರ್ದು ಕಾಡಡು ನಾಡೊಂದು ಪೋಪೇರು. ನಾಡೊಂದು ಪೋನಾಗ ಜಟಾಯು ಅವಲಕ್ಲೆಗೆ ತಿಕ್ವೇರು. ಜಟಾಯು ಆತಿನ ವಿಚಾರನ ಪೂರ ತೆರಿಪಾವೇರು. ಅಂಚ ಅವೇ ಕಾಡಡಿತ್ತಿನಂಚಿಂದ ಕಬಂದ ಪನ್ಪಿರಂಜಿ ರಾಕ್ಷಸನ ಕೆರ್ಪೇರು. ರಾಕ್ಷಸನ ಕೆರಿಬಕ್ಕ ಸುಗ್ರೀವನ ಅಕ್ಲೆಗೆ ಪರಿಚಯ ಆಪುಂಡು. ಸುಗ್ರೀವನ ಪರಿಚಯ ಆದ ಅಕುಲು ಒಂಜಿ ವಾನರ್ನ ಸೇನೆಯನ್ನು ಕಟ್ವೇರು. ಐಟ್ಲ ಪ್ರಮುಖವಾದ ಹನುಮಂತನ ಅಕ್ಲೆಗೆ ಪರಿಚಯ ಆಪುಂಡು. ಹನುಮಂತ ದೇವರು ಲಂಕೆಗೆ ಪೋಪೇರು. ಲಂಕೆಗೆ ಪೋದು ಸೀತೆನ ಭೇಟಿಯಾಪೇರು. ಭೇಟಿಯಾದ ಅಲ್ತುರ್ದು ಬತ್ತದ ರಾಮಗ ಸೀತೆ ದಾದ ಆತೇರು ದಾದ ಮಂತೊಂದುಲ್ಲೇರು ಪನ್ಪಿನ ವಿಚಾರನ ಪೂರ ರಾಮದೇವರಿಗೆ ಹನುಮಂತ ದೇವರು ತೆರಿಪಾವೇರು. ಈ ವಿಚಾರನ ತೆರೆದು ಶ್ರೀರಾಮದೇವರು ಸೇನೆದೊಟ್ಟಿಗೆ ಲಂಕೆಗೆ ಪೋಯರ ರೆಡಿ ಆಪೇರು. ರಾಮದೇವರು ಸುಗ್ರೀವನ ಆಜ್ಞೆನ ಪತ್ತೊಂದು ಕಡಲ ದಡತ್ತದ ಅಂಚಿ ಪೋಪಿನೇಕ್ ಲಕ್ಷ್ಮಣಡ ಪನ್ಪೇರು. ಆಂಡ ಈ ಕಡಲ್ಡು ಎತ್ತೋ ಜೀವರಾಶಿಲು ಉಂಡು ಐನ್ ಕಡತ ಎಂಚ ಪೋಪಿನಿ ಪಂದು ಆರು ಲಕ್ಷ್ಮಣಡ ಕೇನ್ವೇರು. ಲಕ್ಷ್ಮಣ ದೇವರು ಪನ್ಪೇರು ಈರೇ ಆದಿದೇವೇರು. ಆದಿ ಪುರುಷ ಪಂಡ ಈರೆಗೆ ಪೂರ ಗೊತ್ತುಂಡು. ಆಂಡಲ ಈರು ಐನ ದೆಂಗದಿ ಒಂದುಲ್ಲರು ಮಲ್ಲೇಜಿ ಈರು ಆತಲ ಇರೆಗೆ ಒಂದಿತ್ತುಂಡ ಈ ದ್ವೀಪಡ್ ಬಕದ ಲಭ್ಯ ಪನ್ಪಿನ ಒಂಜಿ ಮುನಿ ಇಲ್ಲೇರು. ಅರಡ ಪೋಂದು ಕೇನುಗ ನಮ್ಮ ದಾದ ಮನ್ಪುನು ಪಂದು ಐಕಾರು ದಾದ ಉತ್ತರ ಕೊಪ್ಪೇರು ಕೇನುಗ ಪಂದು ಲಕ್ಷ್ಮಣ ದೇವರು ಶ್ರೀರಾಮದೇವರ ಪನ್ಪೇರು. ಲಕ್ಷ್ಮಣನ ಪಾತೆರಕೇನ ಶ್ರೀರಾಮದೇವರು ಬಕದ ಲಭ್ಯ ಮುನಿನ ಪೋದು ಭೇಟಿ ಆಪೇರು. ಅರ್ ನಮ್ಮ ಆಶ್ರಮಗೂ ಪೋಪೇರು. ಆಶ್ರಮಗೂ ಪೋದಾರೇನು ತುಯ್ಕುಳ್ಳೆ ಸಾಷ್ಟಾಂಗ ಪ್ರಣಾಮ ಬರುವೇರು. ತುಲೆ ಸಾಕ್ಷಾತ್ ಭಗವಂತಾಯನ ಶ್ರೀರಾಮದೇವರು ಒಂಜಿ ಮುನಿನ ತುಯ್ಕುಳ್ಳೆ ಸಾಷ್ಟಾಂಗ ಪ್ರಣಾಮ ಬರುವೇರು. ಅಪಗ ಮುನಿಗೆ ದೇವರೆಂತುದು ಶ್ರೀರಾಮದೇವರೆಂತುದು ಮಸ್ತ್ ಖುಷಿ ಆಪುಂಡು. ಅರೆಗೆ ಆಶೀರ್ವಾದಲ ಕೊರ್ಪೇರಾರು. ರಾಮದೇವರ ದಾದ ತೆರಿಪ ಒಂದುಲ್ಲೇರು ಪಂಡಂದಂಡ ಗುರು ಹಿರಿಯರ್ನಕ್ಲೆಗ್ ಅಡ್ಡ ಬೂರ್ದು ಅಕಲ ಆಶೀರ್ವಾದ ದೆತನೋಡು ಪನ್ಪಿನ ವಿಚಾರನ ಆರು ನಮಕ್ ಕಲ್ಪಾದ ಕೊರೊಂದುಲ್ಲೇರು ನೆಟ್. ಶ್ರೀರಾಮದೇವರು ಬಕದ ಲಭ್ಯ ಮುನಿಡೆ ಪನೊಂದುಲ್ಲೇರು ರಾವಣನ ಸಂಹಾರ ಮನ್ಪೆರುಂಡು. ಅಂಚಾದ ಯಾನ ದಾದ ಮನ್ಪುನು ಎಂಚ ಈ ಕಡಲ್ನ ಕಡಪುನು ಪಂದು ಇರ್ ತೆರಿಪಾಲೆ ಪಂದಾರು ಕೇನೇರು. ಅಪಗ ಬಕದ ಲಭ್ಯ ಮುನಿ ಪನ್ಪೇರು ಶ್ರೀರಾಮದೇವಡ ಪಾಲ್ಗುಣ ಮಾಸದ ಕೃಷ್ಣ ಪಕ್ಷದ ಬರ್ಪಿನ ವಿಜಯದ ಏಕಾದಶಿ ಋತನು ಪತ್ತಲೆ ಅವು ನಿಶ್ಚಯವಾದ ನೀರಿಗೆ ವಿಜಯ ಖಂಡಿತ ಇರೆಗೆ ತಿಕ್ಕೊಂಡು ಪಂದು ಆರು ತೆರಿಪವೇರು. ಬಕದ ಲಭ್ಯ ಮುನಿಲು ಈ ವೃತದ ವಿಧಿವಿಧಾನ ಎಂಚ ಪತ್ತುನು ಪಂದಾರು ತೆರಿಪ ಒಂದುಲ್ಲೇರು. ದಶಮಿದ ದಿನ ತಾನಿ ಒಂಜಿ ಕಲಶನ ಸ್ಥಾಪನೆ ಮನ್ಪೋಡು. ಅವು ಬಂಗಾರದ ಆದುಪ್ಪಡು, ಬೊಲ್ಲೆ ಆದುಪ್ಪಡು, ತಾಮ್ರ ಆದುಪ್ಪಡು, ಅಪ್ಪಂದ ಮಣ್ಣದ ಆದುಪ್ಪಡು ಉವೆ ಅಂಡಲ ಮಲ್ಲೇಜಿ ಐಟ ನೀರು ಜಿಂಜಿದು ಐಕೊಂತೆ ಇರೆಪುರ ಪಾಡ್ದು ಭಗವಂತಾಯನ ಶ್ರೀಮನ್ನಾರಾಯಣನ ಒಂಜಿ ಮೂರ್ತಿನ ಐತ ಮಿತ್ತು ದಿಯೋಡು. ಏಕಾದಶಿ ದಿನ ತಾನಿ ಬೇಗ ಪುಲ್ಯಕಾಂಡ ಬೇಗ ಲಕ್ಕದು ಮೀದು ಐಕ್ ಪೂ ಚಂದನ ಬಕ ಅಡಿಕೆ ಬಕ ತಾರೈ ಅರ್ಪಣೆ ಮಂತದ್ದು ಕಲಶನ ಪೂಜೆ ಮನ್ಪೋಡು. ಗಂಧ ಧೂಪ ದೀಪ ನೈವೇದ್ಯ ಮಂತದ್ದು ಕಲಶನ ಪೂಜೆ ಮನ್ಪೋಡು. ಇಡೀ ದಿನ ಕಲಶದೆದುರು ಕುಲ್ದು ಕೀರ್ತನೆ ಮನ್ಪೋಡು. ಬಕ ಐತೊಟ್ಟಿಗೆ ಜಾಗರಣೆ ಕುಲ್ಲೋಡು. ಬಕ ಅಖಂಡ ಸಿದ್ಧಿ ಪ್ರಾಪ್ತಿಗಾದ ತುಪ್ಪದ ದೀಪನ ಅವಳು ಪೊತ್ತಾವಡು. ದ್ವಾದಶಿ ದಾನಿ ನದಿ ಜರಿ ಇಜಿನ ಸರೋವರದ ಕೈತಲು ಕಲಶನ ವಿಧಿವಿಧಾನವಾದ ಪೂಜೆ ಪುರ ಮಂತದ್ದು ಐನು ವೇದಾಂತವಾದ ನಂಚಿನ ಬ್ರಾಣ್ಯರಿಗೈನು ದಾನ ಮನ್ಪೋಡು. ಐತೊಟ್ಟಿಗೆ ಒರಿದಿನ ದಾನಲ ಮನ್ಪೋಡು. ಅಂಚ ಶ್ರೀರಾಮದೇವರಿ ಈರ್ನ ಸೇನಾಧಿಪತಿ ಇಲ್ಲ ಒಟ್ಟಿಗೆ ಸೇರ್ದು ಈ ವೃತನ್ನು ಆಚರಣೆ ಮನ್ಪೋಡು. ನೆಡ್ದು ಇರೆಗೆ ವಿಜಯ ಪ್ರಾಪ್ತಿ ಆಪುನು ಪಂದು ಬಕದ ಲಭ್ಯ ಮುನಿ ಶ್ರೀರಾಮದೇವರಡ ಪನ್ಪೇರು.
ಅಂಚ ಬ್ರಹ್ಮದೇವರು ನಾರದ ಮುನಿಡ ಪನ್ಪೇರು. ಈ ಮುನಿಲು ದಾದ ಪಂಡೇರು ಐತ ಪ್ರಕಾರನೇ ಶ್ರೀರಾಮದೇವರು ವೃತ್ತದ ಆಚರಣೆ ಮಂತೇರು ಐಟರೆಗ್ ವಿಜಯ ಪ್ರಾಪ್ತಿ ಆಂಡ್ ಅಂಚಾರು ಪನ್ಪೇರು. ಅಂಚ ನರಮಾಯನಾಯನಕುಲು ನಮ್ಮ ಮಾತೆಲ್ಲ ಈ ವೃತ್ತದ ಪತ್ತೊಡು. ಈ ವೃತ್ತನ ಪತ್ತನಂಡ ಜೀವನಡು ಬರ್ಪಿನ ಓವೇ ದುಃಖೆತ್ತಿನಲ್ಲ ಪೂರ ದೂರ ಆದು ವಿಜಯ ಪ್ರಾಪ್ತಿ ಅಪ್ಪನು ಭಗವಂತನ ಲೋಕ ತಿಕ್ಕುಂಡು ಬಂದು ಉಂಡು. ಭಗವಂತೆ ಆಯ್ನ ಶ್ರೀಕೃಷ್ಣ ದೇವರನ ಪ್ರಕಾರವಾದ ಈ ವಿಜಯದ ಏಕಾದಶಿದ ವೃತ್ತನ ಏರು ಕೇನುವೇರ ಅಕ್ಲೆಗ್ ವಾಜಪೇಯಿ ಯಜ್ಞ ಮಂತಿನ ಫಲ ತಿಕ್ಕೊಂಡು ಬಂದು ಉಂಡು. ಅಂಚಾದ ನಮ್ಮ ಮಾತೆಲ್ಲ ಎಲಂಜಿ ಬರ್ಪಿನ ಏಕಾದಶಿದ ವೃತ್ತನ ಪತ್ತಗ ಭಗವಂತನ ಕೃಪೆಗೆ ಪಾತ್ರ ಆಕ. ಹರೇ ಕೃಷ್ಣ.